ಊರು ಪರವೂರು ಸುತ್ತೂರುದ ಯಕ್ಷಗಾನ ಅಭಿಮಾನಿಲೆ ತುಳುವ ನೆಲೆತ್ತ ಬುಲೆ ಅವು ಯಕ್ಷಗಾನ ಕಲೆ ಕಲಾಚಾತುರ್ಪದ ಬಿಡ್ಸಾದಿಗೆಡೆ ಅಭಿಮಾನಿಲೆಗೆ ಮನ ಉಲ್ಲಾಸ ಕೊರ್ದು ಪುರಾಣದ ಸತ್ಯಾಂಶದ ತೆರ್ಲೆಣೆ ಎಸಲಾದ ಬುಡುಪಾವನ ಆಟ ಬಂಟ್ವಾಳಡೆ ಅಂದೆ ಯಕ್ಷ ಪ್ರೇಮಿಲು ಬಂಟ್ವಾಳ ಮೊಕಲ್ನ ಅಟ್ಟನೆಡೆ ಉಂದೇ ಬರ್ಪಿ 27 ರಡ್ಡು ಸರತ 22ನೇ ಆಯ್ತಾರದಾನೆ ಮಧ್ಯಾಹ್ನ 2 ಗಂಟೆಗೆ ಬಿಸಿ ರೋಡುದ ಸ್ಪರ್ಶ ಕಲಾ ಮಂದಿರೋಡು ಯಕ್ಷಗಾನದ ಸಿಂಚನ ಸಭಾ ಕಾರ್ಯಕ್ರಮ 2ನೇ ವರ್ಷದ ವಾರ್ಷಿಕೋತ್ಸವ ಮನೋರಂಜನದ ನಿಲೆಟೆ ಬಾರಿ ಗರ್ದಿನ ನಡಪರವುಂಡು ಈ ಕಜ್ಜು ಬಡಬಂಧುಲೆನ ಕಷ್ಟ ಕಾಲದ ಕಣ್ಣನೀರಿನ ಮಾಜಾದೆ ಅಕಲ್ನ ಜೀವನಗೂ ದಾನದ ನೆರಳಿಡು ಹೊಸ ಬದುಕು ಕೋರಿನ ಮಾಮಲ್ಲ ಕೂಟ ಒಂದು ಸಮಾನತೆಗೆ ಜಕ್ಕೆಲು ಕೊಡ್ದು ಸರ್ವೇರನ್ನ ಒತ್ತಟ್ಟು ಮಲ್ತೊಂದು ಒಂಜೇ ಬಾಂಧವ್ಯತೆದ ಹೊರಟು ಒಗ್ಗಟ್ಟದ ನಿಲೆಟೆ ಪುಗಡ್ತೆನೆ ಪಡೆಯೊಂದು ಬತ್ತಿನ ಯಕ್ಷ ಪ್ರೇಮಿಲು ಬಂಟ್ವಾಳ ಮಧ್ಯಾಹ್ನ 2 ಗಂಟೆಗೆ ಯಕ್ಷ ಕಲಾ ಸಂಘ ರಿಜಿಸ್ಟರ್ಡ್ ವರಕೋಡಿ ಬಂಟ್ವಾಳ ಮುಲ್ಪದ ಲತ್ತು ಪ್ರಾಯದ ಜೋಕ್ಲೆಡ್ದು ಶ್ರೀ ದೇವದಾಸ್ ಅರ್ಕುಳ ಇಂಬೆರಣ ನಿರ್ದೇಶನಡು ಏಕಾದಶಿ ಶ್ರೀ ದೇವಿ ಮಹಾತ್ಮೆ ಯಕ್ಷಗಾನ ಪ್ರದರ್ಶನ ಬಯ್ಯ 6 ಗಂಟೆಗೆ ಸಭಾ ಮತ್ತರ್ ಮೇಡ್ ಸಭಾಲೇಸೆ ಸಮಾಜ ಸೇವಕರು ಉದಾರ ದಾನಿಲು ಧಾರ್ಮಿಕ ವಿಚಾರಧಾರಿಲೆನ ಒಟ್ಟು ಸೇರಿಗೆಡೆ ಬಾರಿ ಪೊರ್ಲುಡು ರಂಗೇರುಂಡು ಸಭಾ ಕಾರ್ಯಕ್ರಮ ಆ ಪೊರ್ತುಡು ತನ್ನ ಬಡಪತದ ಜೀವನ ಅಂಗವೈಫಲ್ಯತೆಡು ಕೋಡಿ ಸೇರಿನ ಬದುಕೆ ಉಂದೆತ ನಡುಟು ಬೀಡಿ ಕಟ್ಟುನ ಕಸುಬುಡು ತನ್ನ ಇಲ್ಲ ಸಂಸಾರನ ತಾಂಕೊಂದಿಪ್ಪಿನ ಶ್ರೀಮತಿ ಸುಶೀಲಾ ಕೋಲ್ನಾಡು ಇಂಬೆರೆಗೆ ಪಣವು ಪಟ್ಟುನ ಕಾರ್ಯಕ್ರಮ ನಡಪರವುಂಡು ಅಂಚನೆ ಉಂದೇ ಚಾವಡಿಡೆ ಯಶಸ್ವಿ ಫ್ರೆಂಡ್ಸ್ ಕ್ಲಬ್ ಮೊಕಲ್ನ ಪ್ರಾಯೋಜಕತ್ವಡೆ ಒಳಿತು ಮಾಡು ಮನುಷ್ಯ ಯೋಜನೆದ ಅಡಿಟೆ ವೀಲ್ ಚೇರ್ ಹಸ್ತಾಂತರ ಕಾರ್ಯಕ್ರಮ ನಡಪರವುಂಡು ರಾತ್ರಿ 7 ಗಂಟೆಗೆ ನಮನ ಹಾಸ್ಯ ಯಕ್ಷ ಮೇಳ ಮೊಕ್ಲೆಡ್ದೆ ಯಕ್ಷ ಹಾಸ್ಯದ ಗಮ್ಮತ್ತೆ ದೇವದಾಸ್ ಈಶ್ವರ ಮಂಗಳ ಇಮೆರೆ ಬರೆದ ನಿರ್ದೇಶನ ಮಲ್ದಿನ 81ನೇ ಹೊಸ ಶೈಲಿದ ಹೊಸ ಹಾಸ್ಯ ಪ್ರಸಂಗ ಹೊಸ ಬುಡಿದಿ ಭಾಗವತರಾದ ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ರೆ ಚೆಂಡೆ ಮದ್ದಲೆದ ಕೈ ಕಸರತ್ತಡು ಶ್ರೀಧರ ಪಡ್ರೆ ಬೊಕ್ಕ ಆನಂದ ಪಡ್ರೆ ಚಕ್ರತಾಳೋಡು ಸಂತೋಷ್ ಆರ್ಕೆ ಪದವು ಹಾಸ್ಯದ ಪನ್ನೀರ್ ಪಲ್ಪವನ ಪಾತ್ರಧಾರಿಳು ಹಾಸ್ಯದ ರಸು ಸುಂದರ ಬಂಗಾಡಿ ಯಕ್ಷ ಬೊಳ್ಳಿ ದಿನೇಶ್ ಕಡಬ ಕುಸಲ್ಲ ಗುರ್ಕಾರೆ ದಿನೇಶ್ ಕೋಡ ಪದವು ಯಕ್ಷ ಕಲಾ ಸುಂದರಿ ರಾಜೇಶ್ ನಿಟ್ಟೆ ರಂಗ ಚತುರೆ ಪ್ರಜ್ವಲ್ ಕುಮಾರ್ ಗುರ್ವೈನ್ ಕೆರೆ ಮೊಕಲ್ನ ಅಭಿನಯಡು ರಂಗ ತಿಟ್ಟೆಡು ಬಂಜಾರ ತೆಲಿಪವನ ಹಾಸ್ಯ ಯಕ್ಷಗಾನ ಹೊಸ ಬುಡಿದಿ ಉಂದೇ ಬರ್ಪಿ 27/2/2022ನೇ ಐತಾರ ಮಧ್ಯಾಹ್ನ 2 ಗಂಟೆಗೆ ಬಿಸಿ ರೋಡುದ ಸ್ಪರ್ಶ ಕಲಾ ಮಂದಿರೋಡು ಬಲೆ ಯಕ್ಷಗಾನದ ಅಭಿಮಾನಿಲೆ ಲೇಸಿನ ಪೊರ್ಲು ಮಲ್ತು ಕೊರ್ಲೆ ಪಂಡದ ನಿಕ್ಲೆನ ಮೋಕೆಡಿ ಎದುಕೊನುನ ಯಕ್ಷ ಪ್ರೇಮಿಲು ಬಂಟ್ವಾಳ